ಹರೇ ಕೃಷ್ಣ ಮಾತಾ ತೊಳುವ ಪೆಜೋಕಲೆಗೆ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ ಹಿಡ್ದು ಉಡಲ್ದಿಚ್ಚಿ ಸೊಲ್ಮೇಲು ಇನಿ ನಮ್ಮ ಶಯನ ಏಕಾದಶಿದ ವಿಚಾರ ನಮ್ಮ ತೆರೆಯೋನೇರುಲ್ಲ. ಭವಿಷ್ಯತ್ ಪುರಾಣಡ್ ಶಯನದ ಏಕಾದಶಿದ ವರ್ಣನೆ ಶ್ರೀಕೃಷ್ಣ ದೇವರ ಬಕ ಧರ್ಮರಾಯರ ನಡುವೆ ಆತಿನ ಪಾತೇರ. ಒಂಜಿ ದಿನ ಧರ್ಮರಾಯೆ ಭಗವಂತಾಯನ ಶ್ರೀಕೃಷ್ಣ ದೇವರ ಬತ್ತಕೇನ್ವೇರು ಆಷಾಢ ಮಾಸದ ಶುಕ್ಲ ಪಕ್ಷದ ಬರ್ಪಿನ ಏಕಾದಶಿದ ಪುದರ್ದಾದೆ ಬಕ ಆ ಏಕಾದಶಿನ ಎಂಚ ಆಚರಣೆ ಮನ್ಪುಡು ಪಂದು ಅಪ್ಪಗ ಶ್ರೀಕೃಷ್ಣ ದೇವರ ಪನ್ಪೇರು ತುಲರಾಜ ಈ ಕೇಂದಿನ ಪ್ರಶ್ನೆನು ದುಂಬು ನಾರದ ದೇವರು ಪಂಡ ನಾರದ ಮುನಿ ಬೇರು ಬ್ರಹ್ಮದೇವರಡ ಕೇಂದಿತ್ತೇರು. ಬ್ರಹ್ಮದೇವರು ನಾರದಡ ದಾದ ಕತೆ ಪಂಡೆ ರೈನಿಯನ್ನು ಪನ್ಪೆ ಕೇನಿಲ್ಲ ಪಂದ ಅರು ಪನ್ಪೇರು. ಬ್ರಹ್ಮದೇವರು ನಾರದ ಮುನಿಡ ಈ ಏಕಾದಶಿ ಮಸ್ತು ಪುಣ್ಯವೈನ ಏಕಾದಶಿ ಮಾತೆಲ್ಲ ಈ ಏಕಾದಶಿ ವೃತವನ್ನು ಪತ್ತೊಡೆ. ಈ ವೃತನ್ನು ಪತ್ತನ್ನಾಡ ನರಕಗ ಪೋಪಿನಂಚಿನ ಪರಿಸ್ಥಿತಿಯೇ ಬರ್ಪುಜಿ. ಬಕ್ಕ ಶಯನ ಏಕಾದಶಿ ದಾನಿ ಭಗವಂತ ಆಯನಂಚಿನ ಶ್ರೀಕೇಶನ ಪೂಜೆ ಮನ್ಪೋಡು ಪಂದಾರು ಪನ್ಪೇರು. ಒಂಜಿ ಕಾಲೊಡು ಮದಂತ ಪನ್ಪಿನೊಂಜಿ ರಾಜೆ ಎತ್ತೆ ಆಯೆ ರಘುವಂಶಡು ಪುಟಿದಿನಾಯೆ ಆ ಯಾಪಲ ಸತ್ಯನೇ ಪಾತೆರೊಂದಿತ್ತೆ. ಬಕ್ಕ ಆ ಎತ್ತು ಶಕ್ತಿಶಾಲಿ ಪಣ್ಣಂದಾಂಡ ಈ ಬಲಶಾಲಿ ಪರಾಕ್ರಮಿನ್ ಪನ್ಪೇರತ್ತೆ ಅಂಜೆತ್ತೆ. ಬಕ್ಕ ಊರ್ದಕ್ಲಿನ ಪೂರ ತನ್ನ ಸ್ವಂತ ಜೋಕುಲ್ಲಕಾಯಿ ತೂ ಒಂದಿತ್ತೆ. ಈ ಪುಣ್ಯವೈನಂಚಿನ ರಾಜ್ಯೋಡು ಬರಗಾಲ ಬೈದಿನೇ ಇಜ್ಜಿ ರೋಗ ರುಜಿನ ಇಜ್ಜಿ ಮಾತೆಲ್ಲ ಸುಖ ಸಮೃದ್ಧಿ ಖುಷಿ ಇಟ್ಟಿತ್ತೇರು. ಬಕ ಈ ಒಂಜಿ ರಾಜ್ಯಡು ಅನ್ಯಾಯಡು ಮೋಸಡು ಸಂಗ್ರಹ ಮಂತಿನ ಕಾಸೇ ಇತ್ತುಜಿ ಅಂಚಾದು ಊರ್ದ ಜನಕುಲು ಪೂರ ಖುಷಿ ಇಟ್ಟಿತ್ತೇರು. ಬಕ ಒರಿಯಗೊರಿ ಸಹಾಯ ಮಂತೊಂದು ಅಕಲ ಜೀವನ ಸಾಗೊಂದಿತ್ತಂಡು. ಆಂಡ ಕೆಲವು ವರ್ಷದ್ದು ಬಕ್ಕ ದೈವದ ಯೋಗದ ಅತ್ತು ಪಾಪ ಕಾರ್ಯದ ಗೊತ್ತುಜ್ಜಿ 3 ವರ್ಷ ಕಂಟಿನ್ಯೂಸ್ ಬರ್ಸನೇ ಬೈದಿನೇ ಇಜ್ಜಿ. ಈ ಬರ್ಸ ಬರಂದೆ ಬೆನ್ನಿ ಇಜ್ಜಿ ಧಾನ್ಯ ಇಜ್ಜಿ ಅಂಚಾದು ಓಲ ಸಂಗ್ರಹಣೆ ಆವೊಂದಿಜ್ಜಿ ಅಂಚಾದು ಮಾತೆಲ್ಲ ಪಂಡ ಊರ್ದಕುಲು ಪೂರ ಉಪವಾಸ ಉಪ್ಪುನಂಚಿಂದ ಪರಿಸ್ಥಿತಿ ಬತ್ತುಂಡು. ರಾಜೆ ಓವೆ ಯಾಗ ಯಜ್ಞಲು ದಲ ಮಂತಿದಿನೇ ಇಜ್ಜಿ ಊರ್ದ ಮಾತಾ ಜನಕುಲು ಬತ್ತದು ರಾಜನೆದುರು ಉಂತ್ವೇರು. ರಾಜಡ ಒಂಜಿ ವಿನಂತಿ ಮಲ್ಪೇರು ದಾದ ಪಂಡಂದಾಂಡ ವೇದಡ್ ನೀರಿಗೆ ನರ ಪಂದು ಪನ್ಪೇರು. ಬೊಕ್ಕ ಆಯನ ಪಂಡಂದಾಂಡ ವಾಸ ಉಪ್ಪುನಾರು ಭಗವಂತಕ್ಕೆ ಬಕ್ಕೊಂಜಿ ಪುದರೆ ನಾರಾಯಣ ಪಂದು ನಾರಾಯಣ ದೇವರು ಯಾಪಲ ನೀರುಡೆ ಉಪ್ಪುನಾರು. ಬರ್ಸ ಬರಿಯರ ಮೂಲ ಕಾರಣ ಆರೆ ಅಂಚಾದು ಬರ್ಸ ಬತ್ತನಾಂಡ ಧಾನ್ಯ ಆಪುಂಡು ಧಾನ್ಯ ಆಂಡಂದಾಂಡ ಜೀವರಾಶಿಲು ಪೂರ ಬದುಕೊಂಡು ಅಂಚಾದು ಈರು ಒಂಜಿ ಉಪಾಯ ಮನ್ಪಲೆ ಈ ಉಪಾಯ ಹಿಡ್ದು ಪೂರ ಕಡೆ ಇಟ್ಲ ಶಾಂತಿ ಸಮೃದ್ಧಿ ಪೂಡ ನೆಲೆಯಾವಡು ಐಕೋಸ್ಕರವಾದ ದಾದಾಂಡ್ಲ ಒಂಜಿ ಉಪಾಯ ಮನ್ಪಲೆ ಪಂದು ಊರ್ದ ಜನಕುಲು ಪನ್ಪೇರು. ಅಪಗ ರಾಜೆ ನಿಕುಲ್ ಪನ್ನ ಸರಿ ನುಪ್ಪುಗು ಪೂರ್ಣ ಬ್ರಹ್ಮ ಪಂದು ಪನ್ಪೇರು. ಮಾತೆಲ್ಲ ನುಪ್ಪುಗೆ ಅವಲಂಬನೆ ಆತಿನಕುಲು ಇದು ವೇದ ಪುರಾಣಡ್ಲ ಉಂಡು. ರಾಜೆ ದಾದಾಂಡಲ ತಪ್ಪು ಮಂತಂಡಾಂಡ ಆ ಊರಿಗೂ ಬರಗಾಲ ಅಂಚೆಂದ ಪುರ ಬರ್ಪುಂಡು. ಆಂಡ ರಾಜೆ ಪನ್ಪೆ ಯಾನು ಗೊತ್ತಿತ್ತದಿಲ್ಲ ಯಾನು ಓ ತಪ್ಪು ಮಂತದಜ್ಜಿ ಆಂಡಲ ದಾದ ಮನ್ಪುನಿ ಈ ಪರಿಸ್ಥಿತಿ ಬೈದುಂಡು ತೂಕ ಈ ಊರ್ದ ಜನಕಲೆಗೆ ಒಂಜಿ ಸುಖ ಸಮೃದ್ಧಿ ಶಾಂತಿ ತಿಕ್ಕೊಡುಂದಾಂಡ ನೆಕ್ಕೆ ಯಾನ್ ಪ್ರಯತ್ನ ಖಂಡಿತ ಬರ್ಪೆ ಈ ಸಮಸ್ಯೆ ಪರಿಹಾರ ಪುಲಕ ಯಾನ್ ಪ್ರಯತ್ನ ಬರ್ಪೆ ಪಂದು ರಾಜೆ ಪನ್ಪೆ. ಇಂಚ ರಾಜೆ ತನ್ನ ಮುಖ್ಯ ಪ್ರಮುಖವಾಯಿನ ಅಧಿಕಾರಿಗಳು ಬಕ್ಕ ಸೈನಿಕರೊಟ್ಟಿಗೆ ಸೇರ್ದು ಬ್ರಹ್ಮದೇವರಿಗೆ ಪ್ರಾರ್ಥನೆ ಮಂತಗೆ ಕಾಡಿಗೆ ಪೋಪೆ. ಅಂಚ ಆ ಕಾಡಡು ಸುತ್ತೊಂದು ಉಪ್ಪುನಾಗ ಮಸ್ತ್ ಆಶ್ರಮಗಳು ಪೂರ ತಿಕ್ಕೊಂಡು ಆಂಡ ದೈವಯೋಗದ ಒಂಜಿ ಶಕ್ತಿರ್ದೋಸ್ಕರವಾದ ಅರೆಗ್ ಇಂಚ ಸುತ್ತೊಂದು ಉಪ್ಪುನಾಗ ಅಂಗೀರನ ಮುನಿನ ಆಶ್ರಮ ತಿಕ್ಕೊಂಡರೆಗ್. ಅಂಚ ಅಂಗೀರ ಮುನಿನ ಆಶ್ರಮ ತಿಕ್ಕಿ ಕೂಡ್ಲರಿಗೆ ಮಸ್ತ್ ಖುಷಿ ಆಪುಂಡು. ಅಂಚ ಅಂಗೀರ ಮುನಿ ಏರು ಪಂಡಂದಾಂಡ ಬ್ರಹ್ಮದೇವರನ ಮಗಿ. ಅಂಗೀರ ಮುನಿ ಬ್ರಹ್ಮದೇವರನಾತೆ ತೇಜಸ್ವಿ ಆದಿತ್ಯರು ಬಕ್ಕ ಮಸ್ತ್ ಶಕ್ತಿಶಾಲಿ ಆದಿತ್ತಿನಾರು. ಈ ಮುನಿನ ತುಯ್ ಕೂಡಲೇ ಮದಂತೆ ರಾಜೆ ಸಾಷ್ಟಾಂಗ ಪ್ರಣಾಮ ಬೂಡ್ದು ಅರಡ ಪ್ರಾರ್ಥನೆ ಮಂತುನ್ವೆ. ಅಪಗ ಪ್ರಾರ್ಥನೆ ಮಂತಿ ಕೂಡಲೇ ಆ ಮುನಿ ಅರೆಗ್ ಆಶೀರ್ವಾದ ಕೊರ್ಪೇರು. ಇಂಚ ಆಶೀರ್ವಾದ ಕೊರಿಬಕ್ಕ ಅಂಗಿರ ಮುನಿ ರಾಜಡ ಕೇನ್ವೇರು ಈ ಬರೆಯರ ಕಾರಣದಾದ ಬಕ್ಕ ಊರ್ದ ಜನಕುಲು ಎಂಚೊಲ್ಲೇರು ಬಂದು ಕೇನ್ವೇರು. ಅಪಗ ನಾಗ ರಾಜೆ ಪನ್ಪೆ ಯಾನ್ ಊರುಡು ಧರ್ಮೋಡು ರಾಜೆ ಆಳೊಂದಿತ್ತೆ ಆಂಡ ಏತೋ ವರ್ಷೊಡ್ದಿತ್ತೆ ಬರ್ಸ ಬೈಜ್ಜಿ ಬರ್ಸ ಬರಂದೆ ಮೂಲು ಬುಲೆಜ್ಜಿ ಅಂದೆ ಇಂಕ್ಲೆ ಬದುಕೆರ ಭಂಗ ಒಂದುಂಡು ಐಕೋಸ್ಕರವಾದ ಇರ್ನ ಆಶ್ರಮಿಗೆ ಅನ್ ಬೈದೆ ದಯಮಂತದ್ದು ಇಂಕಲ್ಲ ಊರ್ ದಕ್ಲೆಗ್ ಸುಖ ಶಾಂತಿ ನೆಮ್ಮದಿ ಪೂರ ಪೋತುಂಡು ಐನಕ್ಕೆ ಪಿರತಿಕ್ಕುಲ ಕೈರು ಎಂಚಾಂಡ್ಲ ಮಂತ್ ಕೃಪೆ ಮನ್ಪೋಡು ಪಂದು ಅಂಗಿರ ಮುನಿಡ ರಾಜೆ ಕೇನ್ವೆ. ಅಪಗ ಅಂಗಿರ ಮುನಿ ತುಲರಾಜ ಇತ್ತೆದ ಯುಗ ಓವು ಪಂಡಂದಾಂಡ ಸತ್ಯಯುಗ. ಈ ಸತ್ಯಯುಗ ಪೂರ ಯುಗಡ್ದಲ ಮಸ್ತ್ ಶ್ರೇಷ್ಠವಾಯಿನ ಯುಗ. ಈ ಯುಗಟ್
ಬ್ರಾಹ್ಮಣರಿಗೆ ಮಾತ್ರ ತಪಸ್ಸು ಮನ್ಪುನ ಅಧಿಕಾರ ಒಪ್ಪುನು. ಆಂಡ ನಿನ್ನ ರಾಜ್ಯಡು ಒರಿ ಶೂದ್ರೆ ತಪಸ್ಸು ಮಲ್ತೊಂದುಲ್ಲೆ. ಆಯಮಂತಿನ ತಪಸ್ಸುರ್ದಾರ್ದು ನಿಕ್ಕು ಈ ಬರಗಾಲದ ಪರಿಸ್ಥಿತಿ ಬೈದುಂಡು. ಅಂಚಾದ ಈ ಪೋದು ಆ ಶೂದ್ರನ ಸಂಹಾರ ಮಂತನಾಂಡ ನಿಕ್ಕು ಊರುಗು ಸುಖ ಶಾಂತಿ ಸಮೃದ್ಧಿ ಕೂಡ ತಿಕ್ಕುಂಡು ಪಂದು ಅಂಗಿರ ಮಹರ್ಷಿ ಪನ್ಪೇರು. ಅಪಗ ರಾಜ್ಯ ಪನ್ಪೆ ತಪಸ್ಸುಡು ಕುಲ್ದಿನ ಸಂಹಾರ ಮನ್ಪುನು ಕೆರ್ಪಿನಿ ಪಂಡಂದಾಂಡ ಅವು ಆಪಿನತ್ ಐಕೋಸ್ಕರವಾದ ಈರು ಬೇತೆ ಓಂಡಲ ಉಪಾಯ ಎತ್ತನಾಂಡ ಪನ್ಲೆ ಪಂದು ಋಷಿಟ ಕೇನ್ವೆ. ಅಪಗ ಅಂಗೀರ ಮಹರ್ಷಿ ಪನ್ಪೇರು ಇಂಚೆಂದ ಪರಿಸ್ಥಿತಿ ಬತ್ತನಾಂಡ ಐತ ಬದಲಿಗೆ ಈ ಬಕ್ಕ ನಿನ್ನ ಊರ್ದಕುಲು ಪೂರ ಸೇರ್ದು ಪವಿತ್ರವಾಯಿನ ಶಯನ ಏಕಾದಶಿದ ಋತನು ಪತ್ತೊಡು. ಈ ಋತನು ಪತ್ತನಾಂಡ ಊರ್ಡಿತ್ತಿನ ಪೂರ ಸಮಸ್ಯೆ ಪರಿಹಾರ ಆದ ಸುಖ ಸಮೃದ್ಧಿ ತಿಕ್ಕುಂಡು ಪಂದಾರು ಪನ್ಪೇರು. ಈ ಏಕಾದಶಿ ಆಷಾಢ ಮಾಸದ ಶುಕ್ಲ ಪಕ್ಷಡು ಬರ್ಪುಂಡು. ಈ ವೃತ್ತದ ಪಾಲನೆ ಏರ್ ಮನ್ಪೇರ ಅಕಲ್ನಿತ್ತಿನ ಮಾತಾ ಪಾಪಲು ದೂರ ಆಪುಂಡು. ಬಕ್ಕ ಕಿಳಂಜಿ ಅಕಲ್ನ ದೇಯ್ಯ ಬಂದುಪುಂಡು, ಒಂಜಿ ಅಂತಿಮ ಗುರಿ ಬಂದುಪುಂಡು, ಐಕ ಪೂರ ಅಡೆತಡೆಲು ಪೂರ ಒಪ್ಪುಂಡು. ಆ ಅಡೆತಡೆಲು ಪೂರ ದೂರ ಆಪುಂಡು. ತುಲರಾಜ ಈ ನಿನ್ನ ಕುಟುಂಬ ಸಮೇತ ಆದ ಬಕ್ಕ ಊರ್ದ ಜನಕನೊಟ್ಟಿಗೆ ಸೇರ್ದು ಈ ಏಕಾದಶಿ ಋತನೆ ಪಾಲನೆ ಮನ್ಪು ಪಂದು ಅಂಗೀರ ಮಹರ್ಷಿ ರಾಜಡ ಪನ್ಪೇರು. ಅಂಗೀರ ಮುನಿನ ವಿಶ್ವಾಸದ ಪಾತೆರಕೆಯನ್ನು ರಾಜಗ ಮಸ್ತ್ ಖುಷಿ ಆಪುಂಡು. ರಾಜೇ ಊರುಗು ಬರ್ಪೆ. ಊರುಗು ಬರ್ತದು ಊರ್ದ ಜನಕುಲ್ಲಕಳ ಸೇರ್ದು ಆಷಾಢ ಮಾಸಡ್ ಬರ್ಪಿನಂಚಿನ ಶಯನ ಏಕಾದಶಿದ ವೃತನ ಪಾಲನೆ ಮನ್ಪೆರ ಪನ್ಪೆ ಪಕ್ಕ ಆಯೆಲ್ಲ ವೃತ್ತದ ಆಚರಣೆ ಮನ್ಪೆ. ಈ ವೃತ್ತದ ಪ್ರಭಾವಡ್ದು ರಾಜ್ಯಡು ಪೂರ ಶೋಕುಡು ಬರ್ಸ ಬರ್ಪುಂಡು. ಬರ್ಸ ಬತ್ತದ ಮಾತೆರ್ಲ ದುಂಬು ಎಂಚೆತ್ತೆರ ಅಂಚನೆ ಆಪುಂಡು. ರಾಜ್ಯಡು ಸುಖ ಶಾಂತಿ ನೆಮ್ಮದಿ ಪೂರ ದಿಕ್ಕುಂಡು. ಊರ್ದ ಜನಕುಲು ಪೂರ ಖುಷಿ ಖುಷಿ ಟಕಲ್ನ ಜೀವನ ಮನ್ಪೆರ ಶುರು ಮನ್ಪೇರು. ಈ ಶಯನ ಏಕಾದಶಿದ ಋತನ ಏರ್ ಪಾಲನೆ ಮನ್ಪೇರ ಭಗವಂತ ಆಯ್ನ ಋಷಿಕೇಶ ದೇವೇರು ಪ್ರಸನ್ನ ಆಪೇರು. ಬಕ ಈ ವೃತನ ಏರು ಪತ್ತದುಪ್ಪೇರ ಅಕ್ಲೆಗೆ ಖುಷಿ ಬಕ ಮುಕ್ತಿನಲ ಆರ್ಕೊರ್ಪೇರು. ಈ ಏಕಾದಶಿದ ಮಹಾತ್ಮ್ಯದ ಕಥೆನ ಏರು ಕೇನುವೆರ ಬಕ ಏರು ಓದುವೆರ ಅಕೊಲು ಇತ್ತಿನ ಮಾತಾ ಪಾಪಲು ದೂರ ಆದ ಅಕ್ಲೆಗೆ ಸುಖ ಶಾಂತಿನ ಸಮೃದ್ಧಿ ತಿಕ್ಕುಂಡು. ಬಕ್ಕ ನಮ್ಮ ಮಾತೆಲ್ಲ ಸೇರ್ದು ಈ ಶಯನ ಏಕಾದಶಿ ಋತನ ಪತ್ತಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.